ಆಯ್ವಲ್ಲಿ. ಆಯ್. ಇರನ್ ಮಸ್ತರಿಗೆ ಏನಂತೀರಿ? ಇಂದ. ಕೋರಿ ನಾನು ಅರೆಪ್ಪಾಡುಗ ಅರೆಪ್ಪ ತೆತ್ತಿದೀಯೆ ಪಾಳ್ಯ ಕೊದ್ದಿಯ. Hi guys, welcome back to my YouTube channel. ಬುಕ ಮಾತ ಎಂಚಲ್ಲರೆ, ಹುಷಾರಲ್ಲಾರ ಅಂತೂ ದಡ್ಡ ಬೈದರೆ ಕೋಟೆ ಬೈ ಹತ್ರ ಬಣ್ಣ ಬಣ್ಣಗೆ ಆಜು ಗಂಟೆ ಆಗ್ತದೆ. ಅಜ್ಜು ಗಂಟೆ ಆಜು ಆಜು ಹಾತನೆ ಮಕ್ಕಳು ದೂರ ಅಜ್ಜನ ಕಟ್ಟೆಗೆ ಪೋನಾಗ ಅರ ಬರಂತೀರು ಅಂತ ಪೊರ್ತಾದ ಇತ್ತೆ ಪಿರ ಪಿದಡೊಂದಿಲ್ಲ ಮರ್ದಿಗ್ಲೆ ಸುಂಪಾಯರುಂಡು ಕಾರು ಬೇನೆ ಕಾರು ಒಂಚೂರು ಬಾತದಂಡೆ ಐಕೋಸ್ಕರ ಇತ್ತೆ ಬಲಿ ಹಾತಿರ್ಗ ಅಂತ ನಾನು ಗಂಜಿಗೆ ನೀರು ಇದು ಬಿಡ್ತೆ. ಗಂಜಿ ಅದು ತೆಕ್ಕೆರುಂಡಿತ್ತು. ಫಸ್ಟ್ ಬೋದ್ ಬರ್ತಾರೆ ನಡಿ ಬೆಚ್ಚಾನಾಗ ನೀರು ಬೆಚ್ಚ ಮೊಸರು ಒಂಥರ ಅವ್ವಾ ಗಂಜಿದ ನೆಜ್ಜಿ ತೆಂಕೆ ರಡ್ಡು ದಿನ ಬೇಲೆ ಇನ್ನು ಸಣ್ಣ ಇಜ್ಜಲ್ಲಿ ಇನ್ನು ಚಿನ್ನು ಮಾತ್ರ ಪುಣಿ ಚಿನ್ನಿ ಓಲೇರು ನಾಡುಂಡೆ ದೊಡ್ಡ ಹೆಚ್ಚರು ದೊಡ್ಡ ಸೀರೆ ದೊಡ್ಡ ಲೇರು ಮುಂಚಲೆ ಅವ್ರು ಪಿರೋರು ಕೋತೇರು ಈಗೋಸ್ಕರ ಆತನ ಕೋರಿ ಬಿಟ್ಟೆ ನಿಗ್ಲೆ ಕುಂತ ಮುಳ್ಳೇರು ಒಂದಿಲ್ಲ ಅಮ್ಮ. ನಾನು ಗುಂತಿಯ ಪಿನ್ನು ಮಾಡು ನೀನು ಒತ್ತಿಗೆ ಬೊಕ ಬೋಲ್ತು. ಆಯ್ವಲ್ಲಿ. ಆಯ್. ಇರನ್ ಮಸ್ತರಿಗೆ ಏನಂತೀರಿ? ಇಂದ. ಹ್ಞೂ ಎಂಚಲ್ಲಾರ ಬೊಕ? ನಾನು ಹುಷಾರು ಜೊತೆ ಕಾಡು ಬೇನೆ. ಮರ್ದಿಗೆ ಬಿದಾಡ್ದೇರೆ ಇತ್ತ ಬಾತ ಬುಕ್ಕ ತಿಕ್ವೇರಾರ ನನ್ನ ತಪ್ಪಿದಡಿ ಇರ್ತೀನಿ ಮರ್ದಿಗೆ. ಏ ಸಿಮ್ಮಿ ದೊಡ್ಡ ನನ್ನ ಬುಕ್ಕ ಅಮ್ಮಳ ಬಿದಡಿಯರು ಅಮ್ಮಳ ಬಿದಡಿಯರು ನಗಲು ಪೋಯಿರಿ ಅಣ್ಣ ಇಪ್ಪತ್ತು ಇತ್ತೆ ಬತ್ತೇನೆ. ಒಂಜಿ ಉರ್ಕಾರದ ಒಂಜಿ ಕಬ್ಬು ಹಿಡ್ದು ಬುಕ್ಕ ಇತ್ತ ರಡ್ಡು ಗಂಜಿ ಪೇರುಂಡು. ಒಂಜಿ ದೊಡ್ಡನಕ್ಕೆ ಬುಕ್ಕ ಅಕ್ಲೆಗ್ ರಡ್ಡು ಜನಕ್ಕೆ ವೆಜ್ ಅಂಚದ ಅಕ್ಲೆಗ್ ಗಜ್ಜಿಪ ಮನ್ಪೊಡು. ಅಕ್ಲೆಗ್ ಇತ್ತೆ ಮನೋಲಿ ಹಾಜಾವಣೆ ನಮಕ್ ಇತ್ತೆ ದಾದ ಗೊತ್ತಿತ್ತು ಅಮ್ಮನಕ್ಲು ಚಿನ್ನುಲೆ ತಂದು ಪೋತೇರು ಅಕ್ಲೆ ಯಾರು ಅಲ್ದದಲ್ಲ ಕಜಿಪ್ ಕಡಪು ದುಡಿತಾರೆ. ರಡ್ಡು ಕಜಿ ಬೇಗ ಅವಡು ಗಂಜಂತ ಇತ್ತೆ ಬೇಯೊಂದುಂಡು ಒಣ ಅಂಡೆ ಬಲೆ ನನ್ನ ಮನೋಲಿ ಪೂರ ಮೂರು రెండు ತಾರೆ ಕಲರ್ ಉಂಡು ಮತ್ತೆ ಚಿನ್ನುಡ ಬಣ್ಣುಡು. ಅಯ್ಯೋ ಬೋರಪ್ಪು ಸಣ್ಣ ಪೂರ ಎಜ್ಜಲ್ಲದ ದೊಡ್ಡ ಕೋಟೆ ಬಣ್ಣಗ ತಾಳಿಚಿ ತಾದ ಸೀತಾಫಲ ಬೊಕ್ಕ ಪುಲಿ ಪೂರ ಕಣ ಇದ್ದಾರೆ. ಪುಲಿ ಅಂತ ತಿನ್ಪ ಬಂಡದ್ದು ದೆತ್ತಿದಾತಂಡೆ ತೋಜ ಓಲ್ಲ ನಾಡ್ಯೆ ಕೋಡೆ ಒಂಜಿ ತಿನ್ನಿಗೆ ಒಂಜಿ ಬುಡ್ರು ಕೈತದ ದೊಡ್ಡ ಕೈ ಚಾ. ಆ ದೊಡ್ಡ ಮೊಬೈಲ್ ಚಾರ್ಜಿಗೆ ದಿಯರ ಬಂದಿತ್ತೇರೆ ದೊಡ್ಡನ ಮೊಬೈಲ್ ಬುಡ್ದು ಬೋತೇರು ಊರ್ದ ಮನೇಲಿ ತುಂಡು ಯಾನೊಂತ ತತ್ತೊಂಡೆ ಅವು ಕಾಡ್ ಮೂರು ಎಡ್ಡು ಉಂಡು ತುಲೆ ಒಂದು ಇಲ್ಲಡಾತನ ಅಜ್ಜಿ ಇಲ್ಲಡತ್ ಕಣ ಇದ್ದೇನೆ. ಮಣ್ಣಲ್ಲಿ ಅಲ್ಪ ಎತ್ತಲ ಆಪುಂಡು ಪುಲಿ ಅವು ಪೂರ ಪೂರ ಪತ್ತೊಂದು ಬೈದೇರು. ಮನೇಲಿ ಅಂತೂ ಮಸ್ತ್ ಉಂಟು ಕೊಂತೆ ಬಂದು ಪೇರು ಪಂಡಿರ ರಡ್ಡು ಜನಕ್ಕೆ ಮಾತ್ರ ತೈಕೋಸ್ಕರ ಚೂರು ಮುಂಚೂರು ಆಚೆ ಅದು ಕೊಡ್ತಾ ಮೆನಿ ಕಾಪುಜಿ ಈ ಏತ ಮೇಣ ಕಟ್ಟನಲ್ಲ ಎಡ್ಡೆ ಮಣಲಿ ಚೂರು ಚೂರು ಪರ್ನೊಂದು ಬೈದಿನ ಕೆಲವು ಇತ್ತ ಮಸ್ತ್ ಬೇಲೆ ಉಂಡು ಬೇರೆ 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 ನೆಕ್ ನನ್ನ ಕಡೆ ಇವರು ಫುಲ್ಲ ಅಂಡ್ ಮಣ್ಣೊಲಿ ಮೂರ್ದು ಪೂರ ಅಂಡ್ ನನ್ನ ಮಣ್ಣೊಲಿ ಮೂರ್ದು ಐಕೊಂಚೂರು ಸುಕ್ಕ ಲೆಕ್ಕ ಮನ್ಪೊಡು ಚೂರು ಗ್ರೇವಿ ಲೆಕ್ಕ ಉಪ್ಪಾಡು ನಂಚ ಅವೇನು ಒಂಚೂರು ಕಡೆದು ಪೂರ ದಿಯುಡ್ತೆ ತಾರೆ ಪೆರೋಡು ತಾರೆ ಪೆರೋಡು ತಾರೆ ಕಳೆದವಡು ಅವ ಬುಕ್ಕ ಪಿರ ಕೋರ್ದ ಕಜಿಪ್ಪುಗು ಕಡೆರ ಪಾಡು ಇದು ಫಸ್ಟ್ ಟೈಮ್ ಒಯ್ಕಲ ಮಣ್ಣೊಲಿ ಬೇರ್ದಿಪ್ಪ ಇದು ಬುಕ್ಕ ಕೋರ್ದ ಕಜಿಪ್ಪು ಕಡೆರ ಪಾಡ್ದು ಬುಕ್ಕ ಮಣ್ಣೊಲಿ ಮನ್ಪೊಡು. ಅಪ್ಪಗ ಮಣ್ಣೊಲಿ ಅಂಡ ಮಿಕ್ಸಿ ಈಸಿ ಆಪುಂಡು ಕೋರಿದೆ ಕಣ್ ಲೇಟ್ ಆಪುಂಡು ಚದ ಅಮ್ಮನಕ್ಕೆ ಬರ್ಪುಂಡು ಮ್ಯಾ ಕಜಿಪ್ಪು ಗಂಜಿ ಕಜಿಪ್ಪು ರೆಡಿ ಮಂತ್ ದಿಯೋಡು ಐಕೋಸ್ಕರ ಗಂಜಿ ಆವೊಂದುಂಡು ಬೇಯೊಂದು ಇಜ್ಜಿ ಅಕ್ಕ ಆಪ ದೀತೆ ಬೇಯರಕ್ಕೆ ಏನೊಂದು ಇಜ್ಜಿ ಇತ್ತರ ಪಕ್ಕ ಯಾನೊಂಜಿ ಕೋರಿ ಕಡೆರ ಪಾಡು ಕೋರಿ ಕಡೆರ ಪಾಡು ಬೆಳ್ಳುಳ್ಳಿ ಕಡೆರ ಪೋತಾಳು ಚಿನ್ನು ಅಂಚಾದೆ ರಪ್ಪ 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 ಬೇಲೆ ಅವಡು ಬಾಕಿ ಅಂಡ ಬಾಕಿ ಗಂಜಿನ ಕಾಪಿಟಿಯರ ಉಂಡು ಒಂಜಿ ಬೇಯರ ಕಾಪೋಣ. ಬೇಯೊಂದು ಮಾಡು ಆತನ ಕೋರಿಗ್ರೆ ಪಾಡ್ದೆ ರಸ ಮನ್ಪುಣೇನೆ ಎಡಂದು ಏತ್ ಸಮಯ ಆಂಡ ಮುರಣಿ ಮುರಣಿ ಅಂಡ ತರಕಾರಿ ಕಜ್ಜಿ ಪೂರ ಬಂತೆ ಮೀನು ಪೂರ ಕೋರಿ ಕಜ್ಜಿ ಮಣ್ಬೆದಾನ ಮಸ್ತ್ ದಿನ ಅಂಡ್ ಒಂಜಿ ರಡ್ಡು ಮುಂಜಿ ತಿಂಗಳು ಆಂಡ್ ತೋಜೋಡು ದಾಪಂಡ ಎಲ್ಲಡ್ಲು ಉಪ್ಪುಜಿ ಎಕ್ಸಾಮ್ ಕಾಲೇಜ್ ಬಣ್ಣದಿತ್ತೇನೆ ಕಮ್ಮಿ ಇತ್ತೆಲ್ಲ ಆರೆ ಮಂತ್ ದೀದುಪ್ಪೇರಿ ಬಯ್ಯ ಬಣ್ಣಗ ಈಕೋಸ್ಕರ ಪೋಮ್ದಲ್ಲಿ ಇಜ್ಜಂಡು ಇನ್ನೇ ನಿತ್ಯ ಮನ್ಪುಣಿ ಎತ್ತೋ ಸಮಯದ ಬುಕ್ ಕೊರ್ದ ಗಜ್ಜಿಪ್ಪು ತೂಗ ಇನ್ನೆಂಚ ಆಪುಂಡು ತೂವೊಡು ಮರತ್ ಪೊತ್ತು ಮರತ್ ಬೇರೆ ಚಾನ್ಸ್ ಇಜ್ಜೆ ನೆನಪುಂಡು ಜಿತ್ತ ಮನ್ಪುಗೆ ಇಂಚಾಪುನ್ ತೂವೊಡಿತ್ತೆ ದೊಡ್ಡದಾಗ ಒಂಜಿ ಇಷ್ಟ ನನ್ನ ಅವೇ ಬುಕ್ಕ ದಿಕ್ಕೆಲ್ಲ ದಿಕ್ಕ ಅಂತ ಒಂಚೂರು ನೆಟ್ ಫ್ರೈ ಪೂರ ಮಂತ್ ದಿಕ್ಕ ಅಂದು ಎಣ್ಣೆ ಕಾಯಿ ಒಂದುಂಡು ನಾಯಿಲ ಕೊರತು ನೀರುಳ್ಳಿ ಪಾಡಲ್ಲ ಕೈ ಕರೆಕ್ಟ್ ಕರೆಂಟ್ ಬರ್ತಾನ ಬೇರೆ ಬರ್ತಾರೆ ಬಂದ್ರೆ పోయినా ಕಾಯದೆ ಪೂರ ಪಾಜೆ ಕೊತ್ತಂಬರಿ ಪೂರ ಫ್ರೈ ಎಡ್ಡಕ್ಕೂ ಫ್ರೈ ಆನಂದ ಎಂಕೊಳ ಕುಂಟು ಎಂಕೊಳ ಕುಂಟು ಬರಕ್ಕೆರು ನಾನು ನಾನು ಮಸಾಲೆ ನನ್ನ ತಾರ ಒಂಜಿ ಪಾಟ್ರೆ ಉಂಟು ಫಸ್ಟ್ ಒಂಜಿ ಪಾಟ್ರೆ ಚೂರು ಮಣ್ಣುಲಿಗೆ ಆಗೋಡು ಚೂರು ಫ್ರೈ ಮಂತುಂಡು ಫಸ್ಟ್ಗೆ ಖಾಲಿ ಚೂರು ಬೇಸಪ್ಪುಲ ಮಂಜದ ಬಡ್ಲ ಪಾಡ್ದು ಪಾಡೋಣ ದಾಯಪಂಡ ಒಂಚೂರು ಮುಂಚಿದ ಜಾಸ್ತಿ ಪಾಡ್ದು ಯಾವ ಚೂರು ತಾರಾಯಿ ಬಂದು ನೆಕ್ ನೆಕ್ ಒಂಚೂರು ಇತ್ತಿ ಉಂಡು ನೆಕ್ ರೆಡಿ ಮಂತುಂಡು ಐಟಮ್ಸ್ ಪೂರ ಪಾಡಿ ನೆ ಪೂರ ಡ್ರೈ ಕಡೆ ಫಸ್ಟ್ಗೆ ಅನ್ನದೇನು ಇಂದು ಮಂತ ಫ್ರೈ ಮಂತೊಂದುಲ್ಲ ಎಣ್ಣೆ ಬುಕ್ಕ ಡ್ರೈ ಕಡೆಯಕ್ಕ ಇಂದೇನು ಸಣ್ಣ ಅನ್ಪೇನೆ ನೆಕ್ ಮಸಾಲೆ ಪಾಡ್ಕ ಮಸಾಲೆ ರೆಡಿ ಮಂದಿತಿ ಇದು ಸಣ್ಣ ಮಂತೆ ಮಸಾಲೆ ಪಾಡಿ ಆಂಡೊಂಜಿ ಒಂಜಿ ಕಜಿ ಪಾಂಡೆ ಮಣೊಳಿದ ಒಂಜಿ ಬಾವು ಅಂತ ಬೇಗ ತರಕಾರಿ ಕಜ್ಜಿ ಬಂತು ಬೇಗ ಹಂಗೆ ಮುಲ್ಪ ಒಂಚೂರು ಎಣ್ಣೆ ರಟ್ಟಂದೆ ಅವು ಒಗ್ಗರಣೆ ಮಾಡಕ್ಕೆ ಫುಲ್ ಎಣ್ಣೆ ರಟ್ಟದೆ ಫುಲ್ ಒಂದು ಅಂಡಿ ಹಂಗೆ ಕ್ಯಾಪಲಂಚಿ ಒಂಜಿ ಅಡಿಗೆ ಮಾಡಕ್ಕೆ ತಾಗಂದ್ರೆ ಅತ್ತಕ್ಕೆ ನಾನು ಒಂಜಿ ಕಜ್ಜಿ ಪಾನ ಅಂಡ್ ಒಂದು ಕೋರಿ ಮೂರೊಂದುಲ್ಲ ಸಣ್ಣ ಒಂದೊಂದು ಸಣ್ಣ ಪಟ್ಟಿಗೆ ದಿಕ್ಕೆಂಡು ದಿಯೋಡು ತನಗೊಂಚೂರು ನೀರುಳ್ಳಿ ಪೂರ ಮುರಿದು ಬರ್ತಾರೆ ಮುರಿದು ಕಜ್ಜಿ ನಾನು ಪೋಯಿ ತಲೆ ಪೋಯಿ ನನ್ನ ಎಣ್ಣೆ ಪಾಡಿ ಹೆಚ್ಚಾತ ಒಂದು ಟೊಮೆಟೊ ಕೊಂಚ ಹಾಕಿ ಫ್ರೈ ಕೋರಿ ಫ್ರೈ ಅಂತ ಚೂರು ಉಪ್ಪು ಪಾಡೋದಿಲ್ಲ ಕಳ್ಳುಪ್ಪು ಹಿಂಗೆ ಕಳ್ಳುಪ್ಪು ಹೋದ್ರೆ ಸಮಾಪುಜಿ ಚೂರು ಪಾಡಿಯ ಕೋರಿ ಪಾಡದ ಚೂರು ಉಪ್ಪು ಮಂಜಲ್ ಪೂರ ಪಾರ್ದು ಬೆಯ್ಯರಿದೆಯೇ ಬೆಯ್ಯಾಡು ಒಂದುಂಡು ಪೊತ್ತಾಡು ಒಂಚೂರು ಬೆಯ್ಬು ಅರೆಪ್ಪು ದೆಪ್ಪೆ ಅದೇ ಚೂರು ಪಡ್ತಾನೆ ಅರೆಪ್ಪು ದೆಪ್ಪೆ ಪಡ್ಗೆ ದಿಕ್ಕೆಲ್ಡು ಮಂದನೆ ಗ್ಯಾಸ್ ಅಂತ ಜಾಸ್ತಿ ಬೋಡು ದಿಕ್ಕೆಲ್ಡು ಒಂಜಿ ಮನ್ಪು ಕಂದಾನೆ ಐಕ ಮಮ್ಮಿ ಕಣಕ್ಕೆ ಜನ ಪೆಜ್ಜನ್ ಬತ್ತದೀಯೆ ಇಂಚ ಓಹ್ ಸಾಕಾದ ಫೋನ್ ಇಂಕ್ ಗಂಜಿ ಗಜಿ ಪೂರ ಇಂಕೇತೀನಿ ಬೊಡಿ ನಿಂಕ್ ಕಾಂಡ್ ಬೇಗ ಲಕ್ಕೊಂದು ಕುಂಟಾರ್ದದು ಪಿರ ಜಾಲಾಡ್ತದೆ ಲೈ ಪುರ ಇಂದು ನನ್ನ ಪಿರೆ ಇಂಕ್ ಕುಂಟಾರ್ದದು ಪಿರ ಕೋರ್ಲು ಫುಲ್ ಉಂಪು ಜಾಲು ಅವೆನ್ ಚೂರು ಅಡಿ ಪಡ್ಪು ಕುಂಟುಂಡು ಅಂತೆ ಇತ್ತೆ ಮೀನ ಪೂರ ಅಂಚ ಅವೇನು ಪೂರ ದೊಡ್ಡ ದೊಡ್ಡ ಸಾರಿ ಅರ್ಧೇನ ಮರತ್ತೇನೆ ಆಮೇಲೆ ಇತ್ತೆ ಪೂರ ಅರ್ಧ ಪಾಡ್ದು ಬುಕ್ಕ ರೆಸ್ಟ್ ಒಂಜಿ ಗಂಟೆ ಅಂಡೆ ಜಾವಾಡಿಂದ ನಾನು ಅರೆಪ್ಪಾಡುಗ ಅರೆಪ್ಪ ತೆತ್ತಿದೀಯೆ ಪಾಳ್ಯ ನಾ ಕೊದ್ದಿಯ ಪಂತುಲೆ ಬೇಲಂತ ಫುಲ್ಲು ಗಂಜಿ ಗಂಜಿ ಪೂರ ಹಣಕ್ಲೆಗ್ಲಾನು ಸಾಕಂಡು ಅಂಚೆ ಈ ಲಾಗ್ ನಂದು ಮಂತಂದ್ರೆ ನಿಗ್ಲೆಗ್ಲೆ ವಿಡಿಯೋ ಇಷ್ಟ please subscribe like share bye.